ಸೊ ಎಂಕ್ಲೆ ಚಾನಲ್ ನಿಕ್ಲೆಗ್ ಕಪ್ಪಲ್ ಏ ಸೊಲ್ಮೆಲೆ ತುಳುವೆರೆ, ಎಂಚೊಲ್ಲರ ಮಾತೆರ್ಲ? ದಾಯೆಗಪ್ಪ ಯಾನಿನ್ ಉರಿಯೆ ಬೈದೆ ಒಂದೇನೊಂದುಲ್ಲರ? ವಿಷಯ ಉಂಡು. ವಿಷಯ ಏನಂತ ಮಲ್ಪೆ ನಿಕ್ಲೆಗ್. ಸೊ ಬೇಸಿಕಲಿ ಎಂಕುಲು ಮೂಡುಬಿದ್ರದಕುಲು, ಆಬ್ವಿಯಸ್ಲಿ ದುಬೈ ಇಪ್ಪುನ ತುಳುವೆರ್. ಸೊ ಎಂಕ್ಲೆನ ಚಾನಲ್ ನಿಕ್ಲೆಗ್ ಕಪ್ಪಲ್ ರಿಲೇಟೆಡ್ ಗಮ್ಮತ್ ಬೊಕ್ಕ ಏನನ್ಪೇರು ಚಾಲೆಂಜಸ್ ಬೊಕ್ಕ ಇಂಚಿನ ಟ್ರಾವೆಲರ್ಸ್, ಸೊ ಒಂದು ಮಾತ ತೋಜವ. ಲಾಂಗ್ ಸ್ಟೋರಿ ಶಾರ್ಟ್ ಮಂತದು ಯಾನ್ ಒರಿಯೆ ಬೈದಂದಾದ ವಿಷಯ ಪನ್ನಾಗ, ಎಂಕುಲು ಒಂಜಿ 15 ಡೇಸ್ ದ ಚಾಲೆಂಜ್ ಅರೇಂಜ್ ಮಂದ. ಏನ ವಿಷಯ ಪನ್ನಾಗ, ಈ ಚಾಲೆಂಜ್ ಎವ್ರಿ ಡೇ ಶೂಟ್ ಮಲ್ಪ. ಸೊ ಎವ್ರಿ ಡೇ ಆ ಶೂಟನ್ನು ಪಬ್ಲಿಷ್ ಮಲ್ಪಲ್ಲ ಟ್ರೈ ಮಲ್ಪೆ. ಬಟ್ I don't twist ಏನು ಪನ್ನಾಗ, ಎಂಗ್ಲೆನ ಪಾರ್ಟ್ನರ್ನ ಒಂಜಿ ವಿಷಯ ಎಂಕುಲು ಫಿಲ್ಮ್ ಮಲ್ಪೊಡು. ಸೊ ಆ್ಯಕ್ಚುಲಿ ಇತ್ತೆ ಅಲ್ಲಿಗೆ ಅಂದಾಲ ಪಂತಿಜ್ ವಿಷಯ. ಇತ್ತೆ ಅಲ್ಲಿ ಆಫೀಸ್ ಬರ್ರೆ ಬರ್ಪುನ ಟೈಮ್ ಆಂಡ್. ಸೊ ಬತ್ತಿಲೆಗ್ ಎರಡು ವಿಶಸ್ಗೆ ಆ ವಿಶಸ್ ನಾನು 1, 1.5 ಅವರ್ಸ್ ತೊಲೆ ಫಿಲ್ಮ್ ಮಲ್ಪೊಡು ಎಂಕ್. ಸೊ ಎಲ್ಲೇ ಉಲ್ಟಾ ಆಪುಂಡು, ಎಲ್ಲ ಎನ್ನ ವಿಶಸ್ ನಾನು ಫಿಲ್ಮ್ ಮಲ್ಪೊಡು ಅಂಚ. ಸೊ ಅಲ್ಲಿಗೆ ಇತ್ತೆ ದಾಲ ಪಂತಿಜಾನು. ಸೊ ವೆಯ್ಟ್ ಮಂತೊಂದು. ಸೊ ಇತ್ತೆ ಬರ್ಪುನ ಬರ್ತಾಂಡಾಲು. ಸೊ ತೂಕ ಆಲ ವಿಶಸ್ಗೆ ಎನ್ಗೆ ಆಲ ಸರ್ಪ್ರೈಸ್ ತೂಕ ಎಂಚ ಉಂಡು, ದಾದ ಕತೆ ಅಂದ್. ಸೊ ಟೈಮ್ ಉಂಡು, ನಲ್ಲ ಬೈಜೋಲು. ಕಾಲ್ ಮಲ್ತುಕ, ಟ್ರೈ ಮಲ್ಪುಕ ಏನೊಂದು ಕೇನ್ಗ ತುಕ. ಹಲೋ. ಒಲ್ಲ ಬಾಲೆ. ಸ್ಲೋ ಬರೋದಿಲ್ಲ. ಬರಂದಿಲ್ಲ? ಏತ್ ಬರ್ತಾವ? ಇತ್ತನ ಇತ್ತನಲ್ಲ, ಬಿಲ್ಡಿಂಗ್ ತಿಡಲ್ಲ. ತಿರ್ತುಡಲ್ಲ. ಓಕೆ ಓಕೆ, ಬಿಲ್ಲಿಂಗ್ ತಿತ್ತುಲಲ್ಗೆ ತುಕ. ಬರಡ್ ಬರಡ್. ಎಂಕಂತ ಎಕ್ಸೈಟ್ ಆದುಲ್ಲ ತುಕ. ಫಸ್ಟ್ ಸಡನ್ ದಾಲ ಗೊತ್ತಿಪ್ಪಂದ್ರೆ ಕೇನು ವಿಶ್ ವಿಶ್ ಪನ್ಲ ಅಂದ. ತುಕ ದಾದ ಅನ್ಪೋಲ್ ತುಕ. ಅಲ್ಲ ದಾಲ ಪನ್ಪುಜಾನ್. ಆಲೆಲ್ಲ ಅಂಜಿ ವೀಡಿಯೋಸ್ ಪಬ್ಲಿಷ್ ಆಯ್ಬೇಕಂತ ಓಡಿ ವೀಡಿಯೋ ಇಂಚ ರೆಕಾರ್ಡ್ ಆದಿತ್ತೆ ನಂದು. ಐಕೆ ಸರ್ಪ್ರೈಸ್ ಅಂತ. Keep watching guys. Hi ಜೀವ, ಪಾಕ್ ಕುದಿ ಆಯ್ತಲ್ಲ ಮಗ? ಇನ್ನ ಈ ನೇತು ಬರ್ತೀನಾ? ಗಟ್ಟರ್ ತೋತೀನಾ? ಆಯ್ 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 ಆಯ್. ಮಗ, ಯಾರಿಪ್ಲಾ? Why you so shocked? Why so shocked? Shocked? ಲಾ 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 ಎಂಚಿನ? ನಿಜ ಪೊಕ್ಕ ಇಂಚಿನ ಪಾಚನ ಟ್ರೈ ಮಲ್ತೊನ್ಲೆ. ನಾ ಒಂಜಿ ಇಂಪ್ರೂವ್ಮೆಂಟ್ ಮನ್ಪರ ಅಂಚ ಒಂಜಿ ಲೈವ್ ಇತ್ತಿನ ರೆಕಾರ್ಡ್. ಸೊ ಇಂಪ್ರೂವ್ಮೆಂಟ್ ಆವಡತ್ತ. ಇದು ವಿಷಯ ಗೊತ್ತನ ಬಾಲೆ? ಎಂಕ್ ಒಂಜಿ ಒಂದು ವಿಶ್ ಪನ್ಲ. ವಿಶ್ ಪನ್ಲ? ಒಂಜಿ ಜಸ್ಟ್ ವಿಶ್. ನೀನು ಲೈಕ್ ಇದೇ ಕೆಲಕ್ಲೆಗ್ ಚಾಕ್ಲೇಟ್ ತಿಂದ ಆಸೆ ಆಪುಂಡು, ಕೆಲಕ್ಲೆಗ್ ಏನೋ ಒಂಜಿ ವಿಶ್ ಇಪ್ಪುಂಡು. ಸಡನ್ ರಪ್ಪ, like short, not long wish, short wish. Sudden ಅದಕ್ಕೆ ದಾದ ನನ್ಪಿನ. ಲೈಕ್ ಶಾರ್ಟ್ ಶಾರ್ಟ್ ಅದು ಎಲ್ಲೇ ವಿಶ್ ಪನ್ಪೆರತ್ತ. ಎಲ್ಲೇ ಮಲ್ಲ ಅಂಚಂದಲೆಜ್ಜಿ. ಮಲ್ಲ ಪನ್ನಾಗ ಎಕ್ಸಾಂಪಲ್ ಹಿಂಗೆ ಚಂದ್ರ ಬೋರ್ಡ್ ಪಂಡ್ರೆ ಅವು ಒಂಜಿ ವಿಶ್ ಇಪ್ಪುಂಡು. ಬಟ್ ಅವು ಆಪುಜಿ, ಪ್ರಾಕ್ಟಿಕಲ್ ಆಪ್ಜತ. ಸೊ ಒಂಜಿ ಪ್ರಾಕ್ಟಿಕಲ್ ಆಪುನ ಒಂಜಿ ವಿಶ್. ಸೊ ಇನ್ನೇ ಮನ್ಪೊಡುಂದ ಅತ್ ಏಪಲ? ಅವೇ ಶಾರ್ಟ್ ಪನ್ನಾಗ ಇನಿ ಇತ್ತೇನೆ ಇತ್ತೇನೆ ಆನ್ the spot short ಒಂಜಿ ವಿಶ್ ಮಲ್ಪೊ, ಫಿಲ್ಮ್ ಮಲ್ಪೊನು. ಬತ್ತದ ಕೊಂಚ ಕುಲ್ಲರ ಮನ್ಪರ ಬತ್ತು. ಇದು ಬತ್ತು. ಕುಲ್ಲು, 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 ಕುಲ್ಲು. ಹಾ, ಬಲ. ವಿಶ್ ಪನ್ನು. ಬಲ ಕುಲ್ಲು, ಬಲ ಬಲ ಕುಲ್ಲು ಬಲ. ಒಂಜಿ ವಿಶ್ಗೆ ಏಂದಿನ ಮಾರೆ ಆತೆ. ಅವಳೇನು ಫಿಲ್ಮ್ ಮಲ್ಪೆ, ಐಕ್ ವಿಶ್ಗೆ ಏನೊಂದುಲ್ಲೆ ತುಲ್ಲ. ಫಿಲ್ಮ್ ಅನ್ಪೆ. ಅವಲ ಕಂಡೀಷನ್ ಪಾಡ್ದರೆ ಪ್ರಾಕ್ಟಿಕಲ್ ಆದಿಪ್ಪೊಡು. ಅವತ್ತನೆ ನೆಟ್ಟೇನೆ ಇತ್ತೇನೆ ಆಪಿಲೆಕ್ಕ ಮನ್ಪ. ಪಂಡ ನಿಕ್ ನಿಕ್ಕು ಬಿಡ್ತು ಇತ್ತೆ. ನಿಕ್ಕು ಒಂಜಿ ಇಷ್ಟ, ನಿಕ್ಕು ಒಂಜಿ ಇತ್ತೆ ಸಡನ್ ಇತ್ತೆ ದಳ ಎನ್ನುಂಡಪ್ಪ ಎಂಕ್ ಇತ್ತೆ ಅಂಚ ತಿಕ್ಕು ನೆಂಕ ಅವು ಇತ್ತೆ ಎಂದುತಾನ ಎಂಚನ ಅವು ಏನ ವಿಶ್? ಖಿಲ್ಜಿ ಖಿಲ್ಜಿ ಅತ್ತಿಯ, ಅಲಾವುದ್ದೀನ್ ಅಲಾವುದ್ದೀನ್ ಗೊತ್ತ? ನಾವು ಇಂಚ ಇಂಚ ವರಿಸನಾಗ ಆಯ್. ಅಲ್ಲ. ಅಲಾವುದ್ದೀನ್ ನಾವು ಚಿರಾಗ್ ಗೊತ್ತು. ನಾವು ಇಂಚ ಇಂಚ ವರಿಸನಾಗ ಅಲಾವುದ್ ಮಲ್ಲ ಅಲಾವುದ್ದೀನ್ ಬರ್ಪುನು. ಆಯ್ ಬಂದ್ಮೆ ಮೂಜಿ ವಿಶಸ್ ಏನ್ವೆ ಮೂಜಿ ಅವು ವಿಶ್. ಓಕೆ, ಅವು ಬೇತೆ. ಅಂಚ ಅಂಚ ಆಕ್ಚುಲಿ. ಬಟ್ ವಿಶಸ್ ಬನ್ನಿ, ವಿಶಸ್ ಪಂಡ ಅಂಚೆ ಪಂಡ ಆಕ್ಚುಲಿ. ಎಂತ ಸಡನ್ ಅದು ಈ ಫಸ್ಟ್ ಬಂತ ನಾನು ಮಸ್ತ್ ಪ್ರಿಪೇರ್ ಆತು. ಇಜ್ಜ, ಅವು ಐಕ್ಯದ ಬಂತಿಜಾನ. ಈಸಿ ತನಕ ಕೊರಡ ಹಾಕೊಂಡು ಪಕ್ಕಡ ಜನನೆಲ್ಲ ಮಾತನ್ನ ಇದ್ರಲ್ಲಿ ಎನ್ನ ಕಣ ಇಲ್ಲಿ ಹಾಪುನ ಎಂಕ್ ಇಷ್ಟ ಇಜ್ಜಿ. ದಾದ ಅಡಿಗೆ ಅಂತಾರಂತಲ್ಲ, ಅಡಿಗೆ ಬುಡ್ಚಿಂದು ಅಂದ್ ಒಂದು ಇನಿ ಮಾತ್ರ ನತ್ತೆಂಚಿನ. ಇತ್ತೆ ಇನಿ ತುಕ, ಇನಿ ತುಕ, ಎಲ್ಲದ ಬೊಕ್ಕ ತುಕ. ಅಂಚನೆ ಅವು ನಿಕ್ ಸರ್ಪ್ರೈಸ್, ಅವು ಸರ್ಪ್ರೈಸ್. ಈ ವಿಡಿಯೋ ತೂಡು, ನಿಕ್ ವಿಡಿಯೋ ಗೊತ್ತಾಪುಂಡು. ಸೊ ಇದನ್ನ ಖಾಲಿ ವಿಶ್ ವಿಶ್ ಏನ್ ನಾತೆ. ಸೊ ಪೂರ ಡೀಟೇಲ್ ವಿಡಿಯೋ ಉಂಡು. ಈ ವಿಡಿಯೋ ತೂಡು, ಅವನಿಗೆ ಗೊತ್ತಾಪುಂಡು. ಸೊ ಇತ್ತೆ ಒಂಜಿ ವಿಶ್ ಏನಂದ್ರೆ ವಿಶ್ ಪನ್ಲೆ. ಎಂಕೆ ಸರ್ಪ್ರೈಸ್? ವ್ಯೂವರ್ಸ್ ಜಾಸ್ತಿ ಸರ್ಪ್ರೈಸ್. ಇಜನ ಒಂಜೇ ಲೆಕ್ಕ ಎತ್ತನ, ಒಂಜೇ ಲೆಕ್ಕ ಎತ್ತನ ಚಪ್ಪೆ ಆಪುಣತ. ಅದಕ್ಕೆ ಒಂಜಿ ಒಂಜಿ ಡಿಫ್ರೆಂಟ್ ಡಿಫ್ರೆಂಟ್ ಅದು ಮಲ್ಪು ತುಕ. ಇಂಚ ಪಂದು ಒಂಜಿ ವಿಶ್ ಪನ್ಪ ತುಕ. ಇಂಕ್ ಕೈ ಬೆಚ್ಚೊಂದುಂಡು, ಬೇಗ ಪನ್ನು. ಅವನು ಫಾನು. ಆ ದೇವರೇ, ಒಂಜಿ ವಿಶ್ಗೆ ವಿಶ್ ಪಂಡ್ರಲ್ಲ ಈತಿ ಎನ್ನೋಡ ಮಾರೆ. ಬಕ್ಕ ಇದು ಯಾನ ಸಡನ್ ಬತ್ತದಿರಡ ವಿಶ್ ಪನ್ನು ವಿಶ್. ಏನ್ ಎನ್ನ ರೆಡಿ ಇಪ್ಪುಂಡು. ರೆಡಿ ಎಂಚೆ ಇಪ್ಪುಂಡು? ರೆಡಿ ಇತ್ತೀರೆ ಇಪ್ಪುಂಡು. ಗೊತ್ತಿಪ್ಪು. ಅವು ಸಡನ್ ಥಾಟ್ಸ್ ಬರ್ನಾಗ ಪನೊಲಿ. ದಾದ ಗೊತ್ತುಂಡು ಒಂದು? ಇರಿಗೆ ಹೇರ್ ಕಟ್ಟರೆ ಬರ್ಪುಣದು. ಹೇರ್ ಕಟ್ರೆ ಬರ್ಪು ಜೆಂಕ್. ಬಟ್ ವಿಶ್ವಾಸ ಇಪ್ಪ ನಿನ್ನ ವಿಶ್ವಾಸ ಅವನಿಗೆ ಎದುರು ಬರ್ಪುನ ಜನ. ನಿಕ್ ವಿಶ್ವಾಸ ಏನ? ಹಾ, ಅವೇ ಹೇರ್ ಕಟ್ಟರೆ ಬರ್ಪು ಜೊತೆ. ಇಜ್ಜಿ. ಒಂದೊಂದು ಚಾಲೆಂಜ್, ಎಂಕ್ ಚಾಲೆಂಜ್. ಏನೇನಿತ್ತು ಹೇರ್ ಕಟ್ಟೋಡು ಅವು ಎಂಕ್ ಇಷ್ಟ ಅವಡು ಇದು ಹೇರ್ ಕಟ್ಟಿನ ಒಟ್ಟು ರಾಶಿ ಕಟ್ಟರವಲ್ಲಿ ಸಿ ಒಂಜೇ ವಿಶ್ ಅವೇ ಒಂಜೇ ವಿಶ್ ಹೇರ್ ಕಟ್ಟೋಡು ಒಂಜೇ ವಿಶ್ ಐಟ್ ಐಟ್ ಗುಡ ಐಟ್ ಐಟ್ ಗುಡ ಇಜ್ಜಿ ಒಂಜಿ ಐಟ್ ಯಾನ್ ಬಂದಿನ ಒಂಜೇ ವಿಶ್ ಸೊ ಒಂಜಿ ವಿಶ್ ಪನ್ಲೆ ಯಾತೆ ಹೇರ್ ಕಟ್ಟೋಡು ಅವು ಎಂಕ್ ಇಷ್ಟ ಅವಳು ಬೊಕ ಒಟ್ಟು ರಾಶಿ ಮಂಗಲೆಗೆ ಕಟ್ಟಂಡ ಒಂದೊಂದು ಕಾಂಪ್ಲಿಕೇಟ್ ಉಂಟಲ್ಲ ಆಕ್ಚುಲಿ ಹೇರ್ ಕಟ್ಟೋಡು ಒಂಜಿ ವಿಷಯ ಉಂಟು ಕೂಡ ಅಲ್ಲಿಗೆ ಇಷ್ಟ ಆಪೋಡು ಅವು ಎಂಚ ಆಕ್ಚುಲಿ ಅವು ಎಂಚ ಬಂಡ ಅವಡು ಇಂಕ್ ಒಂಜಿ ಹೇರ್ ಕಟ್ ತೋಜಾವಡಿ ಇಂಕ್ ಹೇರ್ ಡಿಸೈನ್ ತೋಜಾವಡಿ ಯೂಟ್ಯೂಬ್ ತುಲೆ ಯಾಂದಾಯ್ತು ಅಷ್ಟು ಯೂಟ್ಯೂಬ್ ನಿಕ್ ಇಷ್ಟ ಆಪೋಡು ಒಂದು ಎಂಚ ಎಂಚ ಬರ್ತೋಡು ಎನ್ನ ವಿಷಯವು ಓಕೆ ನಿಕ್ ಕಮೆಂಟ್ ಮಲ್ಪೆ ನೆಟ್ ಆಕ್ಚುಲಿ ಒಂಜಿ ವಿಷಯ ಇಪ್ಪು ರಡ್ಡ್ ವಿಷಯ ನಿಕ್ಲೆ ಪನ್ಲೆ ಇಂಕ್ ವಾಟರ್ ಕನ್ಫ್ಯೂಸ್ ಆತನು ಓಕೆ ಆಮೇಲೆ ಟ್ರೈ ಮಲ್ಪೆ ಓಕೆ ಸೊ ಹೇರ್ ಕಟ್ ನಿಕ್ ನಿಕ್ ಇಷ್ಟ ಹೇರ್ ಕಟ್ ಆತ ಎಂಕ್ ಇಷ್ಟ ಅವಡು ಎಂಕ್ ಇಷ್ಟವಾಯ ನಾನು ಯಾನ್ ಎಂಚ ಯೂಟ್ಯೂಬ್ ಹೋಯ್ತು ಎಂಚ ಮಲ್ಪೊಲಿ ಎಂಕ್ ಇಷ್ಟ ಅವಡು ಓಕೆ ಹೇರ್ ಕಟ್ಟಲ್ಲ ಹೇರ್ ಕಟ್ಟದಾತೆ ಓಕೆ ಆಂಡ್ ಅನ್ನ ವಿಷಯ ಒಂಜಿತ್ತೆ ಯಾನ್ ಟ್ರೈ ಮಲ್ಪೆ ಫೀಲ್ ಮಲ್ಪರೆ ಎಂತ ಬಾಸ್ ಕಲ್ತೊಂದುಲ್ಲೆ ಮಾರೆ ಕಲ್ತೊಂದುಲ್ಲೇರು ಕಲ್ತೊಂದುಲ್ಲೇರು ಓಕೆ ಯಾನ್ ಒಂಜಿ ತುಯ್ಯೆ ತುಲೆ ಒಂದು ಇರೆಗೆ ಆಕ್ಚುಲಿ ಫ್ಯೂಚರ್ಗೆ ಯೂಸ್ ಆಪಣ ದಾಯಕ್ ಪಲ್ಲೆ ದಾಯಕ್ ದಾಯಕ್ ಪಲ್ಲೆ ಇರ್ನ ಜೋಕ್ಲಿಗೆಲ್ಲ ಕಟ್ಟುಲೆ ತುಲೆ ಅತಾ ಓ ಎನ್ನ ಪಪ್ಪ ಎಂಕ ಕಟ್ಟದಿಜೇರು ಪೂಜನ್ ಶಾರ್ಟ್ ಮಲ್ತನೆ ಕಟ್ಟನ ಬೇರೆ ನಿಪ್ಪುಜದ ಎಂಚ ಐಡಿಯಾ ಐಡಿಯಾ ಮಂತ okay let me try let me try ಇನ್ನು ಕೂಡ ಗಿಚ್ಚ ಹೊಡಿತೆ ನೆಟ್ಟಿ ಕಟ್ಟನ ಆಪುಜ ಫಸ್ಟ್ ಉಚ್ಚ ಬಿಲ್ ಗೊತ್ತುಂಡತೆ ಜಾಗ್ರತೆ ಗಿಚ್ಚ ಮಾಡ್ತಾ ಮಾಡ್ತಾ ಆ ಮಧು ನಮ್ಮ ಮಾರೆ ಎಂಕ್ ಅಪ್ಪನ ಹೊರಲ್ಲ ಕಟ್ಟದಾನಿ ಒಡಿದಿನ ಕಟ್ಟೊಂದುಲ್ಲ ಅಂದು ಅಲ್ಲೇ ಜಾಮಾನ್ ಟಪ್ಪಗ ಇಲ್ಲ ಫ್ಯೂಚರ್ ಪ್ರಾಕ್ಟೀಸ್ಗೋಸ್ಕರ ಒಂದು ಆರು ವಿಡಿಯೋ ತೂತು ಇಂಕ ಇಂಕ ಕಾಲ್ ಒಂದು ಪನ್ನೆರಡು ನಾನಿದ್ದೆ ಒಡದಿ ಬತ್ತಿ ఒక ನಿಕ್ಲೇಗ್ ಪೂರ ಎಡ್ಡೆ ಆತಂದ್ರದು ಒಂದು ಚಾಲೆಂಜ್ ಮುದ್ದು ಅಂಚೆ ನಿರಿಯಪ್ಪಲ ಏನ ಪೂಜೆ ಕಟ್ಟುವರಾ ಏರೇ ಗೊತ್ತ ನನ್ನ ಪಂಡ್ರೆ ಅವು ಈ ಅವೆಲ್ಲ ಆ ನೀ ಕಟ್ಟಿದ ಜನ ನೀ ಕಟ್ಲಿ ಗೊತ್ತುಂಜಿ ಪಂಡ್ರೆ ಗೊತ್ತುಂಜಿ ಪಂಡ್ರೆ ಇಜ್ಜಿಂದು ಯಾನಂಚ ಪನ್ಪಿನ ಮುದ್ದಿರಗ್ ಯೋ ಒಂದು ಬಾಲೆಗ್ ಕೂಜಲ್ ಬರ್ಚಿಲೆಕ್ಕ ಬರ್ಚಿಲೆ ಜೋರ್ದ ಲಾಪುಜಿ ವೇನ ಪೂಜ ಅಂಚ ವೇನ ಪೂಜಿ ಅದ ಕೊಡಿ ಮಾತ್ರ ಬರ್ಚಿನಾಗ ಮೆಲ್ಲ ಓಕೆ ಇಂಚಿ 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 ಪಣ್ಣ ಐಟಣ ಮಲ್ಲೆಚ್ಚಿ ಓಕೆ ಇಂಚ ಫೋನ್ ಮೊಬೈಲ್ ಒಂದು ಇಂಚ ಓಕೆ ಬೊಕ್ಕ ಒಂದು ಸೆಂಟರ್ಗೆ ಓಕೆ ಬೊಕ್ಕ ಒಂದು ಇಂಚು ಇಂಚು ಪಡ್ಲದ ಅದೇ ಒಂಜಿ ನೈಲಿನರ್ ಪಡ್ಲಪ್ಪ ಗೊತ್ತಾಗ್ತದೆ ಎಂಕು ಲೈನ್ ಹಾಕಿ ಇಡೀ ಬಿಲ್ಡಿಂಗ್ ಅಂತ ಹೋಗುತ್ತುಂಡ ನಾನು ಒಂಜಿ ಒಂದೊಂಜಿ ಬಂಗಾನ ಇದು ಗೊತ್ತಾಣ ಐವೈದು ವರ್ಷ ಎಂಗಳು ಒಂಜಿ ಬಿಲ್ಡಿಂಗ್ ಉಂಡದ ಐವೈದು ವರ್ಷ ಇಟ್ಕೊಂಡು ಜೀವಂತವಾದ ಇಪ್ಪು ಗೊತ್ತುಂಡ ದಷ್ಟ ಪುಷ್ಟವಾದ ಬೆಳೆದಿಪ್ಪು ಬಿಲ್ಡಿಂಗ್ ಜೈ ಇಂಜಿನಿಯರ್ ಆಕ್ಚುಲಿ ಅಂದ ಏಪ ಕೊರ್ತೆ ಈ ಚಾಲೆಂಜ್ ಅನ್ನತ್ತೆ ಏಪ ಕೊರ್ಪೇಟ್ ಗೊತ್ತುಂಡೆ ಮರೆ ಎ ಟು ಝೆಡ್ ಚಾಲೆಂಜ್ ಮಾಡ್ತಾರತ್ತೆ ಏಟ್ ಕೊಟ್ವಾನ ಐಟು ಒಂದು ಸೋತುವರ್ನ ಪ್ಲಾನ್ ಮಾಡ್ತಾನಂಚ ಸೊ ತುಲ ಎಂಚೋಣ ಮೇರಾಟ್ ಹೋತುಲ ಮಲ್ಲಿ ಚಪ್ಪ ಓ ಲೈಕ್ ಆತಂಡು ಓಕೆನಾ ಮಲ್ಲೆ ಜೀರ್ಣ ಮೆಷರ್ಮೆಂಟ್ ಎಲ್ಲ ಹೇರ್ ಶೋ ಕಟ್ತಾರೆ ಎಂಕ್ ಇಷ್ಟ ಮಲ್ಲೆ ಆಹಾ ಹಾ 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 I am win first challenge win ಆಯ ಫಸ್ಟ್ ಚಾಲೆಂಜ್ ಇನ್ನ ಐಡಿಯಾದುಲ್ಲ ಏನು ಉಂಡು ಫುಲ್ ಕಾನ್ಸೆಪ್ಟ್ ಐಟ್ ಉಂಡು ಸೊ ಗಾಯ್ಸ್ ನಿಕ್ಲೆ ಇಷ್ಟ ಆದಿಪ್ಪು ನಂದೇನ್ವಾ ಹಾ ಯಾನ್ ಕೇನು ಯಾನ್ನ ಕ್ವಶನ್ ಇಜ್ಜಾ ಏನ? ಇತ್ತೀರ್ ವಿಶಸ್ ಏನ ಕಂಪ್ಲೀಟ್ ಮಂತರ್ ತಿರಗೆ ಏನ್ ಚಾನ್ಸ್ ಉಂಡು ಸೊ ವಿಷಯಸ್ ಕಂಪ್ಲೀಟ್ ಮಾಡ್ತದೆ ಹಿಂಗೆ ಭಾರಿ ಖುಷಿ ಅಂಡು ಹೊಸ ವಿಷಯ ಕಲಿತೆ ಆ್ಯಕ್ಚುಲಿ ಈ ಸಮ ಇತ್ತು ಸಮಯ ಕಜಿನ್ ಹಾಕ್ಲಿತ್ತಾರೆ ಏನು ಏನೆಲ್ಲ ಕಟ್ಟದಿಜ್ಜಾಂಡು ಸೊ ಬುಡದಿನ ಫಸ್ಟ್ ಕಟ್ಟಿನಿ so okay it's good actually ದಯಪನ್ನಾಗ ಮಸ್ತ್ ಕಾನ್ಸಂಟ್ರೇಷನ್ ಪಡಿತ್ತಂಡು ಎನ್ನ ಫಸ್ಟ್ ದಯಪನ್ನ ಕೈ ಬರ ಇಂಜಿಂಜ ಮುಂದಿನ ಕುಜಲ ಮುಂದಿನಾಗ ಇತ್ತೆ ಇತ್ತೆ ಸಪ್ ಒಂದ್ ಅನ್ಪುಲೆ ಅಗ್ರಿ ಮನ್ಪುಲೆ ಏನ್ agree? ಬುಡೇದಿಯಾರ್ಲು ಪಿಡಣ್ಣಗ ದಾಯಿಲ ಲೇಟ್ ಆಪುಣ ಯಾನ್ ಮಾರಿ ಇದ್ದ ಮುಟ್ಟು ತರೆ ಗುಜ ಕಟ್ಟದಿನ ಏತ್ತೊಂಜಿ ಮೇ ಬಿ ಒಂಜಿ ರಡ್ಡು ಮೂರು ನಿಮಿಷ ತರೆ ಗುಜ ಕಟ್ಟಿ ನನ್ನ ಇಂಚಿನ ಒಂದೊಂದು ಆತ್ಮಲ್ಲ ಬಂಗದ ಕೆಲಸನ ಇರೆನುಂಡತೆ ನಮನ ನಮನ ಮಹಿಳಾ ತಂಡ ಇರೆನುಂಡತೆ ಬೇರಿ ಪಾತೊಂದು ಬಾರು ಅವೇ. ಸೊ ಅಂಚೆ ನಂಗೆ ಎಂಕುಲು ವಿಡಿಯೋ ಇಡೆಗೆ ಸ್ಟಾಪ್ ಮಲ್ತೊಂದುಲ್ಲ. ನಿಕ್ಲೆ ಎಂಚ ಅಂತ ಕಮೆಂಟ್ ಮಲ್ಪಲೆ. ಅಂಡ್ ನಿಕುಲ್ ಎಂಚ ಮಿನಿ ಕಪಲ್ಸ್ ಸ್ಪೆಷಲ್ ಎಂಚ ಟ್ರೈ ಮಲ್ತಿತ್ತಾಳ ಕಮೆಂಟ್ ಮಲ್ಪಲೆ. ಪಂಡಾಗ ಇರೆಗ್ ಇರೆಗ್ ಸುರು ಮನ್ಪುನಿ, ಇರೆಗ್ ಎಂಕ್ ನೆರವೇರು. ಎಂಕ್ ಫೀಲ್ ಅವಳು ಎನ್ನ ಯಾನ್ ವರಿಗೆ ಎನ್ನಟ್ಟು ಬಾಕಿದಾಗ ಬೊಲ್ಲಾರ್ ಬಂದು. ಸೊ ಅಂಚೆ ದಿಪ್ಪನಾಗ stay healthy, stay happy and enjoy ಮಲ್ಪಲೆ life. Good night.